ಹಾಯ್, ಹಲೋ, ನಮಸ್ತೆ ಮಾತೆರೆಗ್ಲ. Welcome back to my channel. ಇನಿ ವಿಶೇಷ ದಿನ, ಅವು ಪಂಡ ನಾಗರ ಪಂಚಮಿ. ಅಂಚಾದ್ ಪಂಡ ನಮಕ್ ಇನಿ ಪೋಯೆರಿಜ್ಜಿ ನಮ್ಮ ಎಂಚಿನ ಮೂಲ ಬನಕ್ ಪಂಡ ಮಲ್ಪುವೆರ್ ಅವ್ಲ ಬಟ್ ಎಂಕುಲು ವರ್ಷದ ಐಕೆ ಪೋಪುನು. ಅಂಚ ಎಂಕುಲ್ನ ಊರ್ದ ಪಂಡ ಇಲ್ಲ ಕೈತಲ್ ಒಂಜಿ ನಾಗಬನ ಉಂಡು ಅಡೆಗ್ ವರ್ಷಲ ಕೊರ್ಪುನು. ಅಂಚ ಅಮ್ಮ ಅಡೆ ಪೋಪೆರ್ಗೆ ಬೊಂಡ ಕೊರ್ರೆ ಅಂದ್. ನಮ್ಮ ಉಂದು ವರ್ಷದ ಏಪ ಬೂರುಂಡು ಪಂಡ ಏಪ್ರಿಲ್ ಮೇ ಟೆ ಮೇಬಿ ಅದಗ ಬೂರುಂಡು. ಅಂಚ ಎಂಕುಲು ಅದಗನೆ ಪೋಪುನು ಪಂಡ ನೆಕ್ಕ್ ಪೋಪುಜ ನೆಕ್ಕ್ ಅವು ಬುಡ್ದು ಇನಿ ಸಂಕ್ರಾಂತಿ ಪೂರ ಒಟ್ಟೊಟ್ಟಿಗೆ ಬೈದಿನಿ ಈ ಸರ್ತಿ. ನಮ್ಮ ಆಟಿಕರಿದ್ ಸುರುತ ಪರ್ಬ ಪಂಡ ನಾಗರ ಪಂಚಮಿ. ಅಂಚ ಇನಿ ತೂವೊಡು ಎಂಚ ಮಾತ ಉಂಡು ಸಿಚುವೇಶನ್ ಪಂಡ ಪಂಡ ಪಿದಯ್ಡ್ ಪೂರ ಉಪ್ಪುಂಡತೆ ವ್ಯಾಪಾರ ಅವು ಮಾತ. ಇನಿ ಪೂತ ಅಂಗಡಿಡ್ ಪೂರ ತೂವೊಡು ಸುಮಾರ್ ಬಗೆತ ಪೂ ಪೂರ ಮಾರೊಂದು ಉಪ್ಪುವೆರ್. ಬೊಕ ಯಾನ್ ಕೋಡೆ ಒಂಜಿ ತೂಯೆ ಮಂಜಲ್ದ ಮಂಜಲ್ ದಿರೆತ ಕಟ್ಟ್ ಪೂರ ಮಾರೊಂದುಲ್ಲೆರ್ ದುಂಬು ಪೂರ ನಮ್ಮ ನಮ್ಮ ಇಲ್ಲಡೆ ಮಂಜಲ್ ದಿರೆ ಮಂತುದು ಪಂಡ ದೈ ನಡ್ದ್ ಅವೆತನೆ ಅಡ್ಡೆ ಮಾತ ಮಂತೊಂದು ಇತ್ತೆ ಕಾಸ್ ಕೊರ್ದು ಕನ್ಪಿನ ಕಾಲ ಬತ್ತುಂಡು ಮಂಜಲ್ ದಿರೆಕ್ಲ. ಅಮ್ಮಡ ಪಂಡೆ ನಮಕ್ ಮಲ್ಪೆರೆ ಇಜ್ಜ ಅಂದ್. ನಿಜವಾದ್ ಮಲ್ಪೊಡು ಈ ದಿನ ಮಂಜಲ್ ದಿರೆತ ಗಟ್ಟಿ. ಐಕ್ ಮೂಲು ಇಲ್ಲಡ್ ಮಂಜಲ್ ದಿರೆ ಕಮ್ಮಿ ಉಂಡು ಒಂಜಿ ಮೂಜಿ ನಾಲ್ ಇರೆ ಉಂಡು ಅವ್ಲ ಕಿನ್ನ ಕಿನ್ನ ದೈ ಈ ಸರ್ತಿ ಮಲ್ಲಲ ಆತುಜಿ. ಅಂಚಾದ್ ಎಂಚ ಮಲ್ಪುನು ಐಕ್ ಅಮ್ಮ ಪಂಡೆರ್ ಬಯ್ಯ ಮಿನಿ ತೂಕ ದಾದನ ಮಲ್ಪುಕ ಅಂದ್. ಬಯ್ಯ ಮೀನ್ ಅವ್ವೆ ಇರೆ ತಿಕ್ಕುಜಿಂಡ ಬಾರದ ಇರೆಟ್ ಚಿಪ್ಪೆದ ಗಟ್ಟಿ ಮಲ್ಪೊಡು ಐತ ಮಿತ್ತ್ ಮಂಜಲ್ ದಿರೆ ದೀಂಡ ಒಂಚೂರು ಪರಿಮಳ ಬರ್ಪುಂಡತ್ತೆ ಅಂಚ ಮಿನಿ ಮಲ್ಪೊಡು ಅಂದ್ ಎನ್ನಿನಿ. ಅಮ್ಮ ಮಂಜಲ್ದ ಗಟ್ಟಿ ಮಲ್ಪೆರಿಜ್ಜ? ಮಂಜಲ್ದ ಗಟ್ಟಿ ಫಸ್ಟ್ ಬಣತದೆ ಮಾತ ಪೋದು ಮಾತ ಬರ್ಪೆ ಬೊಕ್ಕ ಅರಿಪುನ ತೂಕ ಪುರ್ಸೊತ್ತುನ ಮಲ್ಪುಗ. ಬಯ್ಯ ಪೀಡಿಗೆ ಹೊರ್ರಂಡು ಅಂತ. ಇತ್ತೆ ಲಕ್ಕಿನಿ ಯಾನ್ ಬೇಲೆ ಪಿದಡ್ರನ ಲಕ್ಕುವೆರ್. ಇನಿ ಬೇಗ ಲಕ್ಕಿಯೆರ್ ಬಣತಡೆ ಪೂರ ಪೋಯೆರೆ ಉಂಡತೆ. ದಾದ ಮಮ್ಮಿ ಜಡ ದೆಪ್ಪುನು? ಜಡ ದೆಪ್ಪುಂದಾನೆ? ಚಾ ಪರರೆ ಸರಿ ಆಪುಜ, ಚಾ ಪರಿ ಬೊಕ್ಕ ಸರಿ ಆಪುಜಿ. ಚಾ ಪರ್ಲಿ. ಅಯ್ಯಪ್ಪ ಕುಸುಮಂಡಿ ಪನ್ಪಾಲು. ದಾದಾಗೆ? ಸೋನ್ನ ವೀಡಿಯೋ ತೂನಗ ಸೋನ್ನ ಅಕ್ಕನ ಪೋಯಿಲ ಕಣೆ ಆಪುನೆ ಎಂಕ್. ಎಂತ ಅಕುಲು ಅವ್ಲತೆ ಕುಲೊಂದು ತೂಪುನು. ಅಂದ್ ತಿಲಕ. ಅವಳು ಗಲ್ಗೆರ ಅಕ್ಕ ಅಂತ ಹೇಳಿ ಬಾರ್ ಬಾರು ಅಂತಾಳು. ಇತ್ತೆ ಯಾನ್ ಊಡುಲ್ಲೆ ಆಲ್ ಸಾಂಗುಡುಲ್ಲಾಲ್. ಅಂಚಾತ್. ನನ್ ಅನ್ಪಲ್ ಅಕ್ಕ ಫೋನ್ ಮಲ್ಪೆ ನೆನಪೇ ಆಪುಜಿ ಎಂಕ್ ಅಕ್ಕನ ವೀಡಿಯೋ ತೂಪೆ ಅಕ್ಕನಗಲ್ನ. ಅಕ್ಕನ ಇಲ್ಲದೆ ಪೋದು ಬತ್ತಿಲಕನೆ ಆಪುನೆ ಎಂಕ್ ಪನ್ಪಾಲ್. ಅಂದ್ ಮಲ್ಲೆ ದೂರದಕ್ಲೆ ತೂಯ್ಲಕ್ಕ ಆಪುಂಡು. ಇಂಚ ಮಾತ ಗೈಸ್ ಇನಿ ರಜೆ ಇಜ್ಜಿ ಇನಿಲ ಬೇಲೆ ಬೆನ್ಪುನೆ ನನ್ ಕಾಸ್ ಮಂದೀಪುಂಡು ಬೆಂದು ಬೆಂದು. ದಾದ? ಬಡ್ಡಿ ಕೊರ್ಪು ಬಡ್ಡ. ಬಡ್ಡಿ ಕಾಸು ಮಲ್ ಮಲ್ದು ಒಂತೆ ಬೋಡ್ಡ ಬಡ್ಡಿಗಳ ಕೊರ್ಪು ಎಂಕುಲು. ಅಂದಂದ್ ಇಂಚ ನನ ಪೊರ್ತುಲಾಂಡ್ ನನ ಪೋಪುನು ಬೇಲೆಗ್. ಇನಿ ಬಸ್ಡ್ ಪೂರ ರಶ್ ಉಪ್ಪುನ ಅಂದ್ ಬಯ್ಯಾತ್ ಉಪ್ಪಂದೆ ಪಂಡ ಕುಡುಪು ಪೋಪುನ ಜನಕುಲು ಮಾತ ಉಪ್ಪುವೆರತೆ. ಇನಿ ಅವ್ಲು ಹೈಯೆಸ್ಟ್ ನಾಗಗ್ ಪೇರ್ ಮೈಪೆರೆ ಪೂರ ಬರ್ಪೆರ್. ಅಂಚ ಆಮೆತ ಬಸ್ಸ್ ಫುಲ್ ರಶ್ ಉಪ್ಪುಂಡು. ನನ ಶಾಪ್ ಡ್ ತೂವೊಡು ಏತ್ ರಶ್ ಆಪುಂಡು ಇಂದ್. ಗೊತ್ತುಜ್ಜಿ ಪೋಯಿ ವರ್ಷ ಕಮ್ಮಿ ಇತ್ತುಂಡು ಐತ ಕರಿನ ವರ್ಷ ಕುಲ್ಲು ಸೈರೆ ಪುರ್ಸೊತ್ತು ಇಜ್ಜಂಡ್ ಬಯ್ಯ ಮುಟ್ಟ. ಈ ವರ್ಷ ತೂವೊಡು ಎಂಚ ಆಪುಂಡು ಅಂದ್. ಓಕೆ ಗೈಸ್ ಯಾನ್ ನನ ಬೇಲೆ ಪಿದಡುವೆ ಪೋಯಿ ನಮ ಬೇಲೆ ಒಂಜಿ ರೌಂಡ್ ಹಾಕುದು ಬರ್ಕ ನನ. ತೂಲೆ ನೆಟಲ ಒಂಜಿ ನಾಗಬನ ಉಂಡು ನಮ್ಮ ಇಡೆಗೆ ಬರ್ಪುನು ಅಮ್ಮ ಇಡೆಗೆ ಬರ್ಪೆರ್ ಅಂದ್ ಪಂಡೆರ್ ಪಂಡ ಇಡೆಗೆ ಒಂಜಿ ಬೊಂಡ ಪೂರ ಕೊರ್ಪ ವರ್ಷಲ ಪೂರ ಕ್ಲೀನ್ ಮಂದಿತ್ತೆರ್. ಫುಲ್ ಟ್ರಾಫಿಕ್ ಜಾಮ್ ಆತುಂಡು ಇನಿ ಆನಮ್ನಲ. ಹಾಯ್ ಯಾನಿತ್ತೆ ಇಲ್ಲ ಬತ್ತೆ ನಮಕ್ ಮಂಜಲ್ ದಿರೆತ ಗಟ್ಟಿ ಮಲ್ಪೊಡತೆ. ಅಲ್ಲಿ ಮಂಜಲ್ ದಿರೆ ಪೂರ ಅಮ್ಮ ಕೊಯ್ತು ದೀತೆರ್. ಅಮ್ಮ ಮಂಜಲ್ ದಿರೆ ರಡ್ಡ್ ಇಪ್ಪುನು ಸಾಸ್ರ ತಕ್ಕ ಮಾತ ಮಂಜಲ್ ದಡ್ಡೆ ಅಂದ್. ಬೊಕ್ಕ ಪೂರ ಭಾರತೀರದ ಗಟ್ಟಿ. ಬೆಲ್ಲ ಅವು ಮತ್ತೆ ಗೊತ್ತುಂಡ ಈಗ. ತಾರಾಯಿ ಬೊಕ್ಕ ಏನ ಅಮ್ಮಿ ಲೇ ಅಮ್ಮ ಬಂದಬ್ರ ಕಡೆದಿತ್ತೀರು ಪಾಪ ಯಾನ್ ಬಂತೆ ಆನೆ ಕಡೆಪೆ ಬರ್ತದೆ ಸ್ವಲ್ಪ ಮಗಳಿಗೋಸ್ಕರ ಒಂದು ಹೆಲ್ಪ್ ಮಾಡ್ತೀರಿ ಉಂದದ ಬಂದ ಅವಳು ಬಂದನ ಅಂಚ ನನ್ನ ನಮ್ಮ ಅಡ್ಡೆ ಮಲ್ಪುಕ. ಅಲ್ಲ ಕಾಲ್. ತುಲೆ ರೆಡಿ ಆಂಡು ಬೆಳ್ಳತಾರೆ ಮಿಕ್ಸ್ ದುಂಬು ದೊಡ್ಡಲೆ ಅನ್ನ ಅಡ್ಡೆ ಮಲ್ಪುನು ಅಡ್ಡೆ ಪಂಡ ಪರ್ಬಪುರ ಬಣ್ಣಗ ಅಡ್ಡೆ ಅನ್ನ ದೊಡ್ಡಲ ಮಲ್ಪುನು ಅದಕ್ಕೆ ದೊಡ್ಡ ಪಂಡ ಅಂತೀರಿ ಚೀಪ ಅಡ್ಡೆ ಮಲ್ಪುನ ಅಂತ ಅಡ್ಡೆ ಮಲ್ಪುನೇರ್ದು ಬೆಲ್ಲ ತಾರೈ ತಿನ್ನನೆ ಜಾಸ್ತಿ ಅಂಡ ಅವಳ ಪಕ್ಕ ನಾವು ಚಪ್ಪೆ ಗಟ್ಟಿ ತಿನ್ನೋಡಪ್ಪನದು ಲಾಸ್ಟಿಗೆ ಅಂಚ ಲಾಸ್ಟಿಗೆ ಎದಾಲಂಚಿನಿ ಲಾಸ್ಟ್ ಆನಾಗ ಚಪ್ಪೆ ಗಟ್ಟಿ ಪತ್ತ ದೀಪುನ್ ಪಂಡ ಚೀಪದ ಪೂರ ಖಾಲಿ ಆಪುಂಡು ಸುರುಕಿ ನಮ್ನೆ ತಿಂದವಾಗ ಓಡಿ ಸೂಪರ್ ಆತು. ತುಲೆ ಪೂರ ರೆಡಿ ಆಂಡು ಬಂದೆಲ್ಲ ರೆಡಿ ಆಂಡು ಚೀಪೆದ ಮಿಕ್ಸ್ ಎಲ್ಲ ರೆಡಿ ಆಂಡು ನಾನಮ್ಮ ಇದೇಕು ಬತ್ತಾಕ ರಡ್ಡಿ ಇರೆ ಉಂಡಿತ್ತೆ ಮಂಜಲ್ ಇರೆ. ಮಕ್ಕ ಉಂಡು ಅಡ್ಡೆ ಇರಲಿ ಮೇಲೆ ಬಾರ್ದೆ. ಉಂಡು. ನಿಗಲೆ ದೊಡ್ಡ ಅಡ್ಡೆ ಕಲ್ಪದೇರು. ದೆ. ಮಲ್ಪರೆ. ಮಗ ಕಲ್ಪಂದೆ. ಬಕ್ಕ ಪನ್ಪುಜಲ ಅಪ್ಪ ಎಂತಿತ್ತು ಜಾಲು ಊರು ಅಜ್ಜಿ ದಾದ ಕಲ್ಪದ ನಂದು. ಅವು ಇರೆಲ್ಲ ಮಲ್ಲ ಮಲ್ಲ ಅವು ಮಮ್ಮಿ ಸೋಕಾಪು. ಸಂತೆ ಹೋದ ಕಂದಳಿ. ಅತ್ತು ಕೋಡಿ ಇತ್ತುಂಡು ಅವಳು ಕೈ ಕಂಬಾಡು ಮಾರೊಂದು ಎಂಕ್ ಬ್ಯಾಗ್ಡ್ ಕಂಡ್ರಲ್ಲ ಅತ್ತುಚಿ ಪುಟ್ಟಿ ಅತ್ತೇನಾ. ಇದು ಬಯ್ಯನ ಪಾಡ್ನಾರಿ ಏನ್ ಕಾಂಡವರ ಕಾಮಪ್ಪ ನೆನಪು ಮನ್ಪೊಡು ನಿನ್ನಿನಿ. ಅಂದು ವಾರ ಬಣದಡೆ ಪೋಯೆ. ಹ್ಞೂ. ಅವಳು ಮದ್ದು ಇದು ಬತ್ತೆ ಅಲ್ದು ಬತ್ತದ ಕುಂಟು ಬಾಜನ ಪೂರ ಮಲ್ತೆ ಅಕ್ಕ ನುಪ್ಪು ಕಾಚಿ ಮಲ್ತಾಳೆ. ಹ್ಞೂ ನೆನಪಾಕ. ಆಯ್ತು ಬಕ್ಕ. ಹ್ಞೂ. ಕೂಡ ಪ್ರಸಾದ ಕಂಡ್ರೆ ಪೋಯೆ. ಹ್ಞೂ. ಯಾವುದಪ್ಪು ಒಂಜೊಂಜೆ ಕಾಲಿಗಳು ಕಾಲುಗಳು ಮಾಡಿದ ಬಕ್ಕೆ. ಅವು ಎಂಕ್ ಜಾಸ್ತಿ ನಾನು ಅವನ್ನೇನು ಮಾಡಿಪ್ಪು ಕಡಿ ಹೀಗೆ. ಅಂಚೆ ಇಂಚಿನ ಬಂದ. ಅಂಚ ಸೈಡ್ ಟೈಟ್ ಮಲ್ಪೊಡು ಪಿಂಕೆರೆ ಬಲ್ಲಿ ಬಕ್ಕ. ಕರಂಜ ಮಾಡ್ಲ. ತುಲೆ ರೆಡಿ ಆಂಡ್. ಪೊಪ್ಪ ಗೊಂಜಿ ಬಾರಿ ನಿತ್ತದು ಕಂಜತ್ತಾಪಗ. ನನ್ನ ತೊಂದೊರ್ಡು ಪಾಡ್ಕ. ಓಕೆ ಒಂದು ತುಲೆ ರಡ್ಡು ಮಿನಿ ಅಡ್ಡೆ ಮಿನಿ ಅಡ್ಡೆ ಇರೆದಾಂತಿನ ಒಂಜಿ ನಾಲ್ ಇರೆ ತಿಕ್ಕ. ಮಿನಿ ಬಸ್ ಬಂದಕ್ಕೆ ಮಿನಿ ಅಡ್ಡೆ ಫಸ್ಟಿಗೆ. ಅವು ಪೊಸತ್ ಮಿನಿ ಅಡ್ಡೆ ಅಂಚಿನ they ರಡ್ಡಿ ಇರೆ ಒರಿಯಂದು ಬಂದಲ ಒರಿಯಂಡು ಅದು ಫ್ರಿಜ್. ಅವೆಲ್ಲ ಮೀನು ನಾಲ್ಕು ಪುಂಡಿ ಮಾಡ್ತಾರೆ. ಬಾರಿ ಪುರ್ಸೊತ್ತಿರಿ ಹಾ ಅರೆ ಪುಂದೆತ್ತಿ ಒಂದಿಲ್ಲೇರು ಮಮ್ಮಿ. ಅರೆಪು. ಸಾರಿ ಅರೆ ಪತ್ ಬಂದಲ್ ಬಂದಲ್ ಎತ್ತಿ ಒಂದಿಲ್ಲೇರು ಡಾಮಿ ಮಸೆಪ್ಪರು. ಮಾಸೆ ತೂಯಿ ನಾನು ಅರೆಪ್ಪ ಬಂದ ಪಟ್ನಗಳ ಪಾತ್ರೆಗೆ. ಅವು ನಾನು ಕನ್ಫ್ಯೂಸ್ ಆಗ ಚೂರು ಮಂಡೆ ಆಮೇಲೆ ಕಿಮೆಕ್ ಅಂಚ ನಾನು ಅಡ್ಡೆ ಬೇಯಾಡು ನಮ್ಮ ಪೋದು ರೆಸ್ಟ್ ಮಾಡ್ಕ ನೆನ್ಕೊಂದು ಫ್ರಿಜ್ ದಿಕ್ಕ ಪುಂಡಿ ಗಂಡು ಪುಂಡಿ ಮಾಡ್ತಾರೆ ಡ್ಯಾಮಿ. ದಾಲಜ್ಜಿ ಮಂಜಲ್ದಿರೆ ಮೂಡ್ ಮಸ್ತ್ ಇತ್ತಂಡು ಗರ್ತದ ಅವು ಮಂಜಲ್ ಪೂರ ಅಕ್ಕ ಬೇಯ್ಪದು ನುಂಗದು ಪೊಡಿ ಮಲ್ ಚೀತಾದ ಸೋನ ಮದ್ಮೆದಾನಿ. ಮಂಜಲ್ ಪೂಜೆ. ಮಂಜಲ್ ಪೂಜೆ ಲೈಕ್ ಪೂರ ಪೊಡಿ ಮಲ್ ದೀತಾಲ ಫ್ರಿಜ್ ಅಂಚೆ ಈ ಸರ್ತಿ ರಡ್ಡು ಕಾ ಬಿತ್ತಿಲೆಲ್ಲಿ. ಓಲೆಜ್ಜಿ. ಈ ಸರ್ತಿ ರಡ್ಡೇನು ಈ ರಡ್ಡೆ ಈ ಸರ್ ನಡ್ನೆ ರಡ್ಡೆ. ಅಂದ ಅಕ್ಕ ಫ್ಯಾಂಗ್ವಿಲ್ ನಕ್ಕ ಬರ್ಪಲ್ ಚಿಂಗ್ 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 ಅಂತಂದು ಮಮ್ಮಿ ಅಕ್ಕ ಇಂಚ ಬೋಪುಂಡು ಮಮ್ಮಿ ಇಂಚ ತುಲೆಗೆ. ಬಕ ಈಲಂಚಿನ ಟಿಂಗ್ ಇಮೇನ್ ತುಲೆಗೆ ನಮ್ಮ ಮೋತು ಮೋತುನ್ ತುಲೆ ನಮ್ಮ ಚುಕ್ ಚುಕ್. ಒಂದು ಸೊಯ. ಆಯ್ಕೆ ಸೋಯಾ ನಿಜಿತ್ತೆ ಆಯ್ ಕಂಬಳಿ ಬರಿ ಚುಚ್ಚಿನ್ಗೆ ಗಾಯ್ಸ್. ಓಲ್ ತುಕ ತುಕ ಬಾಬು ಗೋಲ್ ಆಯಾಂಡ್ ಕುಚು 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 ಕುಚು. ಬುಡ್ಡೆ ಉಪದ್ನಾಲ್ ಪರ್ಚಾಗ ಅವು ಆಯ್ತಾತಿಗೆ ಉಂಡು ಐಕ್ ಉಪದ್ನಾಲ್ ಪಾಡಿಕಲ್ ಮಂಡೆಗೆ. ಹಾ ಎಲ್ಲ ನಿಕುಲ್ ಪವರ್ ಲಾಕ ಕಾಯ್ತಲ್ಲ ಅವೇ ಬೋಡಿ. ತುಕ ಬುಟ್ಟ ತುಕ ಬುಟ್ಟ ತುಕ ತುಕ ಮುಸುನ್ ತುಕ ಮುಸುನ್ ತುಕ ನಿನ್ನ. ಪುಟ್ಟ ತಿರ್ಗದ ಡೀಲಲ್ಲಿ ಕೆಪ್ತಂಡೇನೆ. ಆಯಪ್ಪ ಎಂಕ್ ಪೆಟ್ಟು ಪಾಡ್ರೆ ಯಾನಂಡ ಪಾಡೊಂತ. ಆ ಬುದ್ಧಿ ಕಲ್ಪಲ್ ಜೈಕ್ಲಿ. ಯಾನ ಕೈತು ಕೊರಂತೆ ಕುಳ್ಳುದೆ ಈ ದಾದ ಗಂಟು ಪೆಟ್ಟು ತುಪ್ಪೆ ಮೊಲೆ ರಾತ್ರಿ ಪೂರ ಪುರ್ಸೊತ್ತು ಕೀ ಬಿತ್ತು ತೂಕ ಮಲ್ಲ ಗಂಟು ದಾದ ಅಕ್ಕೋ ಬಂಗಾರದ ವಜ್ರದ ಕೆಬಿತ ಮಾತು ಅಕ್ಕ. ಇಲ್ಲ ಪ್ಯಾಂಡ್ರಾಯ್ನೆ. ಛೇ ದಾಯ ಮಮ್ಮಿ ಪಕ್ಕಡೆ ಪಂಡ್ ಅವು ವಜ್ರದಾಗೆ ಈರೊಂಜಿ ಇಂಚಿನ. ಹಾ ವಜ್ರದ ಅಜ ಮಾತ ಗೈಸ್ ನಮ್ಮ ಇತ್ತೆ ಮನೆಲ ಅಡ್ಡೆ ತಿಂದ್ಲಾಂಡ್ ಟೇಸ್ಟ್ ತುದ್ಲಾಂಡ್ ನಾನು ಯಾನ್ ಲಕ್ಕ ಯಾನಲ ಒಂದೊಂದು ಬೊಲ್ದು ಅತ್ತು ಯಾನ ಇಟ್ಟದಿದ್ದೀನಿ ಡಬ್ಬಿಡು ಎಂಕ ಕೊಡ್ತೀನಿ ಆಲೆ ಗೆತ್ತೊಂದಲ್ ಐಟ್ ರಡ್ಡು ಪಾನ್ ಮಂತದಲ್ಲ ಅಲ್ಲೆಗ್ ಒಂತೆಗೆ ಎಂಕ ಒಂತೆ ಆಲು ದಿನಕ್ಕೂ ಒಂಜೊಂದು colour colour matching ಪಾಡುವಲ್ ದೂರಲ್ಲಿ ಪೋಯರೆ ಡ್ರೆಸ್ದ ಕಲರ್ ಕೆಬಿತ್ತಲ್ಲ ಬೋಡಲೆಗ್ ಯಾನು ಒಂಜೆ ಪಾಂಡ ಒಂಜಿ ಅವನು ಬಕ್ಕ ಡಿಸೈನ್ ಡಿಸೈನ್ ತೂಯರಿಚ್ಚಿ ಕೂಡ ಇಟ್ಲ ಕೂಡ ಅರಬೈ ಎಲ್ಲ ಹಾಸ್ಪಿಟಲ್ ಪೋಯರಂಗೆ ಕಿತ್ತೇನು ರೆಡಿ ಅದು ಕುಲ್ಲು ಅಂದಕ್ಕೆ ಎಡ್ಡೆತ್ತ ಐಡಿಯಾ. ಹ್ಮ್ super super ಮಾತಾಡ್ನಲ್ಲ ಬಾಯಿ ಪ್ರಸಾದ ಮಾಡೋದು ಒಂದಲ್ಲಿ. ಅಕ್ಕ ಪೋನಂತಲ್ ಮಮ್ಮಿ ಏನನ್ನು ಅವಳು ಗೋಸೆಗಲ್ಲಿ ಪತಕನ ಇದ್ದೀನಿ. ನಾನು ಅಂಚ ತೋಜನ. ಮಮ್ಮಿ ಯಾನ್ ನೀರ್ನನೆತ್ತ ಬಾಲೆ. ಎನ್ನಾತ ದೇವೆರ್ನ. ಅದು ಮನ್ಪೋದಲ್ಲ ಬಲ್ಲ ಕುಲ್ಲ ಕುಲ್ಲ ನೀನು ಈ ಸುರುತ್ತಾರತ್ತ ನೀನು ಪತಕನ ಇದ್ದೀನಿ ಆಯ್ ಪತಕನ ಇದ್ದೀನಿ ಕಾರ್ಲರ್ದು ಪುಟ್ಟನು ಕಾರ್ಲದ ಗೌರ್ಮೆಂಟ್ ಹಾಸ್ಪಿಟಲ್ ಪತಕಂದಿನಿ. ಅಂಚ ಈ ಎಲ್ಲ ಅಕ್ಕಿ ಮಲ್ಲ ಪ್ರೈವೇಟ್ ಬಿಡು ದಿನಾಲು. ನಾನು ಆ ಟೈಮ್ ಉಡಿ ಎಂತ. ಮಹಾರಾಷ್ಟ್ರ. ಛೇ ಆ ಟೈಮ್ ಉಡಿ ಏತ್ ಮಮ್ಮಿ ಬಿಲ್ ಕಟ್ಟುದಾರ ಇದು ಏತ್ ಬಿಲ್ ಕಟ್ಟುದಾರ? ಪಕ್ಸಾರ. ಛೇ ಇತ್ತ ಲಕ್ಷ. ಯಾನೈತೆ ರಿಚ್ ಇತ್ತ ಆ ಟೈಮ್ ನಾನು ಪುಟ್ಟನಾಗ ಎಂತ ರಿಚ್ ಇಡುವ. ರಿಚ್ ಅಂಚ ಇತ್ತ ರಿಚ್ ಇರಲ್ಲ ಅತ್ತ. ಎಂತ ಪುಟ್ಟ ಎಂತ ಎಂತ ಕಲ್ಲಡ ಕೊಡು ಎಂಚ ಕಲ್ಲಡ ಕೊಡು ಪಾಂಡ ಪುಟ್ಟ. ಎಂತ ಎಂತ ಪಂಡ. ಜೊಪ್ಪುನಾದು. ಮೊಲ ಅರಬೇಡ ಒಂಜಾಯ್ತು. ಪುಟ್ಟ ಜೊಪ್ಪುನ. ಪುಟ್ಟ. ಓ. ಇಡಲಗೆ ಚೂರು ಇಡಲ್ಲ. ನಾಚೆ ಪೊಣ್ಣು ಆದ್ಮೇಲೆ. ಅಂದು ಪಾತು ಜಿನ ಪುಟ್ಟ. ಪುಟ್ಟ ಕೊಡ್ತೀರಲ್ಲ. ಪುಟ್ಟ ಇಡಲಗೆ ಚೂರು ಇಡಲಗೆ ನಿನ್ನ ಒಂಜಿ ಗುರ್ತದಾರ್ ಬತ್ತೇನಂಡ ಪಂಡೇರು. ಏನಂದು? ಈರ್ನ ಮೆಗ್ಗೆನ ಪ್ರಣೀಶ್ ಪನ್ಪಿನಾರ್ ಅಂದ್ ಪೊಳ್ಳಲಿದಾರ್ ಐಕೆ ಅನ್ ಪಂಡ ಅಂದ ಅಂದ್ ಪಂಡೆ ಅಲ್ಲ ಆಯನ ಅಕ್ಕ ಯಾನಂದ್ ಪಂಡೆ. ಅಕ್ಕ ತಂಗಡಿ ಬಂತು. ತಂಗಡಿ ಬಂತೋಡು. ತಂಗಡಿ? ಚಿಕ್ಕಮ್ಮ ಬಂತು ಆತ ಬಿಟ್ಟು. ಯಾನ ಜೊಪ್ಪು ಪೋಯಿ ಅವೇನ ಚಿಕ್ಕಮ್ಮ ಬಣ್ಣ. ಯಾರು ಚಿಕ್ಕಮ್ಮಲ ಕಣೆ ತೋಜೆ. ಅಕ್ಕ ಚಿಕ್ಕಮ್ಮ ಎನ್ನ ಇಲ್ಲ ಅಕ್ಕ ಎನ್ನ ಚಿಕ್ಕಮ್ಮ ಬಣ್ಣ. ಆಯನ ಅಂಡ್ ಸೇವೆ ಪುರಸ್ಕಾರ. ಅಂದಾಗ ಐನಂಡೆಲ್ಲ ಕೊಡು. Okay, guys. ಛೇ ಓಕೆ ಗೈಸ್ ಎಂತಲ ಅವಾಗ ನೀಡೆಂಡ್ ಮಂತೊಂದಿಲ್ಲ ಏನ್ ನನ್ನ ಕಂಟಿನ್ಯೂ ಮಂತ ಬೋ ಮೊಕುಲ್ ಪೂರ ತುಂಪಾಡೊಂದುಲ್ಲ ಪಿರೋಡು ಅಕ್ಲೆಗ್ ಪೊರ್ತಾಣಿಗೆ ಜಪ್ಪೆರೆ. ಓಕೆ ಬಾಯ್. ಏರ್ ಮಾತ ಸಬ್ಸ್ಕ್ರೈಬ್ ಮಂತುಜರ್ ಮಾತಾರ ಸಬ್ಸ್ಕ್ರೈಬ್ ಮಲ್ಪುಲೆ, ಲೈಕ್ ಮಲ್ಪುಲೆ, ಶೇರ್ ಮಲ್ಪುಲೆ, ಕಮೆಂಟ್ ಮಲ್ಪುಲೆ. ಅಂಚನೆ ಎನ್ನ ವೀಡಿಯೋಸ್ ಮಾತ ಏರ್ ಮಾತ ತೂತುಜರ್ ಮಾತೆರ್ಲ ತೂಲೆ ಪಣೊಂದು ಈ ಲಾಗ್ ನೀಡ ಎಂಡ್ ಮಂತೊಂದುಲ್ಲ. ಟಾಟಾ ಬಾಯ್.